ಒಂದು ನಿಮಿಷ ಈ ನಾಲ್ಕು ಜನ ಕಾಶಿ ಹೋಗೋಣ ಪೂರ್ ಅದು ಮಾಮಿ ಮದುವೆದಲ್ಲಿ ಬಲೆ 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 ಗಾಯ್ಸ್ ಬಲೆ ಬಲೆ ಮಾಡೋದು ನೀವು ಈ ಕಡೆ ಇರಬತ್ತಿ ಕರಿ ನೀವು ಕಾಲ್ ಮಾಡಿದ್ರಿ ತೂಲೆ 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 ಮಾಟೆ ಮಾಯಾ ತರವುಗಳೇ ಏರ್ಲು ಚೆರ್ತಲೆಯೋ ಏರ್ಲು ಚೆರ್ತಲೆಯೋ ತೊಡಿಗೆ ಅಟೆನ್ಷನ್ ಡ್ಯಾಡಾಟಿಸ್ ನಾಮಾಟೆ ಮಾಯಾ ಪರ್ವಕಲಿ ಬೊಟ್ಟೊಂದು ಸ್ವಲ್ಪ ಹೋಗುವಾಗಿದೆ ಗಾಯ್ಸ್ ಒಂಜಿ ಕಮೆಂಟ್ ಮಾಡಲಿ ಶೇರ್ ಮಾಡಿ ಸಪೋರ್ಟ್ ಮಾಡಿ ಹಾಗೂ ನಮ್ಮ ಚಾನಲ್ ಅಪ್ಪ ಟಾಪ್ ಮೆಸೇಜ್ ಆಲ್ ಮೆಸೇಜ್ ಏನು ಮಾತಾಡ್ತೀಯಲ್ಲೋ ರಂಗ ರಂಗ ಏನು ಮಾತಾಡ್ತೀ anyone practical mode block on words anyone subscribers live commentary ಏನು ಬಲೆ ಗಾಯ್ಸ್ ಒಂಜಿ ಕಮೆಂಟ್ ಪಡ್ಡಿ ದಾದ ಪಂಡ ವಿಷಯ ಎನ್ನ ಚಾನಲ್ ಒಂಜಿ ರಿಯೂಸ್ಡ್ ಕಂಟೆಂಟ್ ಬರ್ತದಲ್ಲ ಪೂರ ಪೋದು ಬಾರಿ ಕತೆ ಅಂಚ ಎನ್ನ ಕತೆ ಕೇಂದ್ರಂಡ ಚೂರಾಡ್ತಾನಿಗ್ಲು ಒಂತೋಡು ಕಮೆಂಟ್ ಪಾಡ್ಯಾರ್ಂಡ ಎನ್ನ ಚೂರು ದಾದ ಪಂಡ ವಿಷಯ ನಮ್ಮ ಸ್ಟಾರ್ಟ್ ಮನ್ಪುಗ ಲೈವ್ಡು ಹೆಚ್ಚಲ ಒಂದು ಜನಸಂಖ್ಯೆ ಒಂಜಿ ಅದು ರಡ್ಡಾದು ಧನಿಕುಲು ಪಾತಿರ್ನ ದಾಲ ಅರ್ಥ ಆಪುಜಿ ಅಂದೆ ಸರಿ ಪಾತಿರ್ಗ ಎನ್ನ ಚಾನಲ್ ಚೂರು ಪ್ರಾಬ್ಲಮ್ಸ್ ಬೈತಂಡು ಅಂಚ ಏನೇನಿಕ್ಲ ಊರುಡು ಬ್ರಹ್ಮಕಲಸಗ್ ಬರಡುಂದು ತುಯ ಅಪ್ಪಂಡ ಇತ್ತೆಂಕ್ ಈರ್ನ ಕಮೆಂಟ್ ತೂನಗ ನೆನಪಾಯಿನಿ ಈರ್ನ ಊರುಡಿನಿ ಬ್ರಹ್ಮಕಲಸ ಅಂದು ಚ ಕಾಕಜಿ ನೇಲೆ ಕೊರ್ತೇರು ಬರಡುಂದು ಅಂಚ ಒಂಜಿ ಹಿಪ್ಪೋದು ಸಪೋರ್ಟ್ ಮನ್ಪುಡು ಮಾತೆರೆಗ್ಲ ಅಂಚ ದಿಪ್ಪನಾಗ ಕಾರ್ಯಕ್ರಮ ಬುಣಮುಲು
ವಿಷಯದ ಬಂದಾಗ ಎನ್ನ ಯೂಟ್ಯೂಬ್ದ ರಿಯೂಸ್ಡ್ ಕಂಟೆಂಟ್ ಬರ್ತದೆ ಭಾರಿ ಬೇಜಾರದ ಸಂಗತಿ ಅಂಚ ನೀವು ಬನ್ನಿ ನಿಮ್ಮವರನ್ನು ಕರೆತನ್ನಿ ನನ್ನ ಲೈವಿಗೆ ಬನ್ನಿ ಜನರಿ ದಾನೆ ಜನರಿ ಪಂಡ ದಾದ ಫಾತಿರ್ನ ಅರ್ಥ ಬಳಿ ಬಳಿ ಬಕ್ಕ ಈರು ಉಳ್ಳರೆ ಅಲ್ಲಿ ಲೈವ್ಡು ಈರಲ್ಲಿ ಬ್ರಹ್ಮರಸರು ಉಳ್ಳರ ನೀವು ಬನ್ನಿ ನಿಮ್ಮವರನ್ನು ಕರೆತನ್ನಿ ಲೈವಿಗೆ ಈಗಲೇ ತಕ್ಷಣ ಮತ್ತೆ ಲೈವಲ್ಲಿ ಇಲ್ಲ ನಾವು ಹೌದು ಮಾರ್ರೆ ಬುರ್ರಿ ಚಾನಲ್ ಲೈವ್ ಬಿಡಿಚ್ಚರ್ ಪಂಡ ಬರ್ತದ Incoming call from Shalini Aunty MS is identified by Truecaller. ಗಾಯ್ಸ್ ಬಲೆ ಲೈವ್ಗೂ ಅಂಚ ದಿಪ್ಪುನಾಗ ಒಂಜಿ ಜನ ಕಮೆಂಟ್ ಪಾಡ್ದು ದನಿಕ್ಕುಲು ಕನ್ನದ ಅರ್ಥ ಪುಜಿ ಬಲೆ ಬುಕ್ಕ ಬಲೆ ಬಲೆ ಬುಕ್ಕ ಪನ್ಪೇರು